हिंदी आता है, मैं हिंदी थोड़ा थोड़ा आता है। ये सुजुकी का कार मिलता है ना मारुति, इधर है इधर है। ये काय के लिए पकड़ा है? सैनिटाइजर सर, सैनिटाइजर। अरे टेम्परेचर है सर, बोलो टेम्परेचर। बन्नागने मागे पिस्तूल बुद्धि मैंने उलाई बोई बके तो जाना पड़ता है। पता मैं जाता हूँ, हाँ ठीक है। जाता हूँ। मरले मेल बेले दी तेरा ओए दूरा ಕಾರ್ ಕಾರ್ ತೆತ್ತೊಂಡ್ರೆ ಇತ್ತಂದು ಬಾಡಿಗೆಗ ಬಾಡಿಗೆ ಗತ್ತಿ ಸ್ವಂತ ಎಂಕ್ಲಿಗೆ ಇಲ್ಲಡಿ ಇದು ದೆತೊಂಡನ ಓಲಿಲ್ಲ ಹಾಂ ఆయనల తరగుజాలు పోతుందో రవి తొప్పి దింటి మరలి నమస్కారం కార్ తెత్తొండ అంది ಸ್ವಲ್ಪ ಬಾತಿರ ಬಸ್ಸಿಟ್ಟು ಎಂಕ್ಲಾಲ್ಪ ಕುಂಟಿಗಾನ ದಲ್ಪ ಜಾತಿ ಕುಂಟಿಗಾನ ದಲ್ಪ ಜಾತಿ ಅವ್ರೆ ರಿಕ್ಷಾ ದಾಟಕಂಡೆ ಆ ಬಂಡೆ ಸುಮಾರು ದೂರ ಉಂಟು ಏನು ನಡ್ತಾವ ఒక ಡಿ ಮಾರ್ಟ್ ದಡೆ పోతాను కాకి బండి నుంచి పిరాబోలి అంచేడే ಹಾಕ್ತೀನಿ ನೀರು ಮುಳ್ತ ದನಿ ಇದು ವೆಲ್ಕಮ್ ಮಲ್ಪುನಾರೆ ಅಪ್ಪ ಬೋಲಿ ಆನೆ ಇರು ದನಿ Hi sir. ಹಾಯ್ ಎಂತಲ್ಲದೆ Okay sir, Irencholla. Welcome to Maruti Suzuki Arena, Bharat Auto Car sir. Sir. ಸುಭಾಷ್ ಸರ್ ಇನ್ನು ಒಂದು ಮೊಬೈಲ್ ಡೀಟೇಲ್ಸ್ ಬೋರ್ಡ್ ಇತ್ತು ಸರ್ ನಮಕ್ ಮೊಬೈಲ್ ನಂಬರ್ ಬೊಕ್ಕ ಇನ್ನ ಪುದರ್ ಸರ್ ಡೀಟೇಲ್ಸ್ ದಾಳೆ ಸುಲಭ ಉಂಡು ಮೈ ಸೆಟ್ ನೋ ಸರ್ ನನಗೆ ಎಲ್ಲ ಫೋನ್ ಇರು ಯೂಸ್ ಮಲ್ಪುನನೆ ಎಲ್ಲ ಫೋನು ಮಲ್ಲೈತ ಕಾಚಿ ಏರ್ಕೊರ್ರೆ ನಮ್ಮೆ ತೈತು ಸುಮಾರು ವರ್ಷ ಸ್ಮಾರ್ಟ್ ಫೋನ್ ಅತ್ತೆ ಸರ್ ಇತ್ತೆ ಪೂರ ಮಾತೆಲ್ಲ ಯೂಸ್ ಮಲ್ಪುನ ನಿಮ್ಗೆ ಈತೇಟ್ ಬತ್ತಿನ ಪೋಯ್ನ ಯಾವು ಐಟ್ ಸ್ಕ್ಯಾನ್ ಮಲ್ಪರೆ ಆಪುಜತೆ ಸರ್ ಐಟ್ ಸ್ಕ್ಯಾನ್ ಮಲ್ಪರೆ ಉಂಡು ಪುರಾಣಿಯನ್ನ ಮಾಮಿನ ಆಸ್ಪತ್ರೆ ಸ್ಕ್ಯಾನ್ ಮಲ್ದಿರ ಮೂಲ ಸ್ಕ್ಯಾನ್ ಸರ್ ಒಂಜಿ ಮೊಬೈಲ್ ನಂಬರ್ ಕೊರ್ಪರಿ ಸರ್ ಇನ್ನ ಮೊಬೈಲ್ ಬರಲ್ಲ ಪನ್ಲೆ ಸರ್ 92 32 ಸುಲಭ ಉಂಡತೆ ಅಂದೆ ಸರ್ ಇನ್ನ ನಾವು ಜೆತೊಂದಿನ ಅಲ್ಪ ಪುದರ್ ಮಸ್ಕರಿನಸ್ ಸರ್ ಒಂಜಿ ಮೇಲ್ ಐಡಿ ಪನ್ಪರೆ ಸರ್ ಮೇಲ್ ಐಡಿ ಇಮೇಲ್ ಐಡಿ ಇನ್ನ ಇಮೇಲ್ ಐಡಿ ಅವೆನ್ನ ಬುಡಿದಿನ ಐಡಿ ಸರ್ ಐಕು ನಮ್ಮ ಹೆಂಚಿನ ಐಡಿ ಎತ್ತನಲ್ಲ ಎನ್ನ ಬುಡಿದಿನ ಐಡಿ ಎಡ್ಡೆ ನಡಪು ಸರ್ ಮೇಲ್ ಐಡಿಗೂ ನಮ್ಮ ಬ್ರೋಷರ್ ಪೂರ ಕಡೆ ಕೊಡುವ ಸರ್ ವೆಹಿಕಲ್ದ ಸೊ ಒಂಜಿ ಮೇಲ್ ಐಡಿ ಕೊರ್ಪರೆ ಇನ್ನ ಇಮೇಲ್ ಐಡಿ ಅವ ನೆಟ್ ಉಂಟು ತೋಚ್ಪ ಹೌದು ಈರು ಬರೇಲಿ ಓಕೆ ಸರ್ ಓಕೆ ಇರೇ ಬರೇಲ ಗೊತ್ತುಂಡ ಗೊತ್ತುಂಡು ಸರ್ ಗೊತ್ತುಂಡು ಐಟು ಸೇವ್ ಮಾಡ್ತಿದ್ದಾರೆ ಐಟುಂಡು ಸೇವ್ ಅತ್ತು ಓಕೆ ಓಕೆ ಸೇವ್ ಪಂಡ ಸೇಮ್ ಐತೆ ಅದು ಸರ್ ಐಟು ಸೇವ್ ಮಾಡ್ತದೆ ಈ ಥರ ಓಪನ್ ಹೆಂಗೆ ಹೆಚ್ಚು ಇಂಗ್ಲೀಷ್ ಇರು ಪಣೊಚ್ಚಿ ಹೌದು ಸರ್ ಹೆಂಗೆ ಅರ್ಥ ಆಪುಚ್ಚಿ ಅವೆ ಓಕೆ ಸರ್ ನಾನು ಕಲ್ತೀನಿ ಕಮ್ಮಿ 5ನೇ ಕ್ಲಾಸ್ ಥ್ಯಾಂಕ್ ಯು ಸುಮಾರು ಸರ್ ಕಲ್ತಾರ ಇಜ್ಜಿ ಸರ್ ಇಜ್ಜಿ ಇರೇ ಮದ್ಮೆ ಆಗ್ತೀನಿ ಇಜ್ಜಿ നല്ല ಆತಿದೆ ಇಜ್ಜಿ ಬಲೆ ಸರ್ ಇರಿ ಎತ್ ಶೋಕುಲ್ಲ ಥ್ಯಾಂಕ್ ಯು ಸರ್ ಕಾರ್ದಾತಿ ಶೋಕ್ ಇರ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನನ್ನ ಹೋಲ್ತು ಬಲೆ ಬಲೆ ಸರ್ ಬಲೆ ಹೋಗ್ಲಿ ಉಯ್ నువ్వు కారు మూలు తెక్కోడా ఇదేడు పరియర్నా యాన్ కారు తెక్కదు ఉలై వరోడా నువ్వు పర్జిన కొనోలేదా అది నాకు అవ్వాళ్ళ బస్సుట్ పోనా పోడా ರಿಲೇಶನ್ಶಿಪ್ ಮ್ಯಾನೇಜರ್ ನಮಸ್ಕಾರ ನಮಸ್ತೆ ಸರ್ ಒಂದು ನಿಮಿಷ ಎಂಟರ ಸರ್ ಆಧಾರ್ ಕಾರ್ಡ್ ಎಂಟೋ ಪುಣಿ ಎಂಡ ಬೇತೆ ಕಾರ್ಡ್ ಬಿಡ್ಸಿ ಸರ್ ಬಿಡ್ಸಿ ಕಾರ್ಡ್ ಬಿಡ್ಸಿ ನಂಬರ್ ಇರ್ನಾನಾ ಅದು ನಂಬರ್ಗೆ ತಂದಿರತ್ತಿ ನಂಬರ್ ಯಾಕಡೆ ತೇತು ನಂಬರ್ ತೇತನು 9292923232 ಬಲೆ ಸರ್ ಇರ್ದಲ್ಲ ಐಡಿಯಾ ಉಂಡಾ ಹೂ ಗಾಡಿ ಬೋರ್ಡ್ ಬಣದು ಎಂಕ ಗಾಡಿ ಒಂತೆ ಮಲ್ಲ ಸೈಜ್ ದನೆ ಬೋಡು ಮಲ್ಲ ಸೈಜ್ ಅದೇ ಪಂಡ ಎಂಕ್ಲಾಲ್ಪ ಜಾಗಿ ಎತ್ತಲು ಉಂಡು ಗಾಡಿ ಉಂತಾಯರೆ ಪಕ್ಕ ಇದು ಎಲ್ಲೇ ತೆತ್ತಂದಾಗಿ ಪಕ್ಕಡೆ ತೂಪಿನಕ್ಲಿಗೆ ಒಂಜಿ ಖುಷಿ ಆವಡತೆ ಸರ್ ಯಾನ್ ತೋಜಾವೆ ಪಂಡ ಒಂಜು ಐನಾಜಿ ಮಾಡೆಲ್ಸ್ ಉಂಡು ನೆಟ್ ಒಂಜಿ ರಡ್ಡು ಮೂಜಿ ನಾಲ್ ಅಂಚ ಒಂಚೂರು ರೇಟೆಡ್ ಒಂಚೂರು ಡಿಫರೆನ್ಸ್ ಉಂಡು ಒಂದು ಸೆಲೆರಿಯೋ ಬಣದು ಸೆಲೆರಿಯೋ 7 ಲಕ್ಷ ಸುರಾಪು ಎವ್ವೆ ಕಮ್ಮಿ ಅದು ಇನ್ನು ಕಮ್ಮಿ ತಾನೆ ಪಂಡ ಇರೇ ಜಾಸ್ತಿ ಬೋಡ ఇంకొంచూరు ಜಾಸ್ತಿ ಒಂದು 7 lakhs ಪಂಡ ಬೇತೆ ಬೇತೆ ಮಾಡೆಲ್ ಉಂಡು ಅದೇ ಮಾಡೆಲ್ ಒಂಜಿ ಸ್ಟೆಪ್ ಹೆಚ್ಚಿ ಪೋಯಿನಲ್ ಕೈ ಕೊಂಚೂರು ಕಾಸು ಜಾಸ್ತಿ ಅಪ್ಪ ಒಂದಂತ ಜಾಸ್ತಿ ಅವು ಮಲ್ಲಿಜಿ ಮಲ್ಲ ವಿಷಯ 100-200 ಪೆಚ್ಚ ಬಂಡ ಅಂಚತ್ತು ಸರ್ 100 ಜಾಸ್ತಿ ಉಂಟು ಸರ್ ಅಂದೆ ಮಲ್ಲಿಜಿ ಒಂದು ನಿಮಿಷ ಇಂಜಿನ್ ಸರ್ ಮತ್ತೆ ನೆತ್ತ ಇಂಜಿನ್ ಓಡು ಇಂಜಿನ್ ನೆಟ್ಟು ಸರ್ ನೆತ್ತಲ್ಲ
ನೆತ್ತಗೆ ನೆತ್ತವಲ್ಲ ಉಂಡು ಅದು ಕೆಲವು ಇತ್ತೆ ಸೀಟ್ ದಾಟಿಟ್ಟು ಬರೋ ರೆಸ್ಟೋರೆಂಟ್ ತೂನಾಗ ಮಾರಿದಲ್ಕ ತೂಜಿಂದಿಯ ಅಂದಂದು ಒಂದು ಸುಮಾರು ಒಂಜಿ 7-8 ಇಟ್ಟು ಸ್ಟಾರ್ಟ್ ಅಪ್ಪನದು ಒಂದು 2-3 ಸುರಾಪು ಏನ್ಮ 2-3 ಸುರಾಪು ಕಾಂಡ ಏನ್ ಮಾಡ್ದು ಒಕ್ಕ ಕೊರ್ರೆ ಸ್ಟಾರ್ಟ್ ಒಂದು ಬ್ರೀಜಾ ಒಂದು ಎಡ್ಡೆ ಮಾರ್ಕೆಟ್ ಎಡ್ಡೆ ಮೂವ್ಮೆಂಟ್ ಉಂಟು ಹೋಯ್ತಾ ಕಂಪಿಂದ ಒಂದು ಸ್ಟಾರ್ಟ್ ಆತಲೆ ಏರ್ನ ಸರ್ ಬ್ರೀಜರ್ ದಕ್ಲ ಕಂಪಿಂದ ಬ್ರೀಜರ್ ಹತ್ತು ಸರ್ 9 ಹಿಡಿದು ಸುರಾಪು ಒರ್ಂಬಾಡ್ದು ಒರ್ಮ ಕೊರಲಿ ಅಂಡ ಆತದಲ್ಲ ಹೆವಿ ಅವನ್ ಹೆವಿ ಆತ ರೋಡಿಗೆ ಬಂದಾಗ ಪದರಾಡಪ್ಪ ರೋಡಿಗೆ ಬಂದಾಗ ಪದರಾಡಪ್ಪ ಸರ್ ಅಪ್ಪ ಒಂದು ಗಾಡಿ ಇತ್ತೆ ತೋಡ್ಡುಂಡ ಸರ್ ಒಂದು ನೆಕ್ಸ್ಟ್ ಅವು ತೋಜಾವೆ ಅವು ಒಂಚೂರು ಮಸ್ತ್ ಕಮ್ಮಿ ಇದಾವು ವ್ಯಾಗ್ನರ್ ಆಜಿ ಹಿಡಿದು ಸುರಾಪು ಎತ್ತ ಮುಸುಂಟು ಅಜ್ಜಿನ ಮುಸುಂಟು ಪಂಡ ಗಾಡಿ ಅಂತ ಎಲ್ಲಿಯ ಆಜಿ ಲಕ್ಷ ಹೊಡಿ ಸುರಾಪು ಸರ್ ಇನ್ನು ಎಂಜಿನ ಎಂತ ಬುದ ವ್ಯಾಗ್ನರ್ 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 ಹಾಂ ಓ ಅಡ್ಡೆ ಕುದ್ದಿಯ ಮಾತ್ರ ಅಡ್ಡೆ ಸರ್ ಇತ್ತೆ ಈರ್ಡ ಹೂ ಗಾಡಿ ಉಂಟು ಇತ್ತೆ ಈರ್ಡ ಹೂ ಗಾಡಿ ಉಂಟು ಎಂಡ ಏನು ಎಲ್ಲೇ ಪುನಃ ತಂದಿನ ಒಂದು ಸೈಕಲ್ ಉಂಟು ಬಲೆ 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 ನಮ್ಮ ಕುಲುಗ ಒರಿಯನೇ ಹೊತ್ತಿನ ಸರ್ ಒರಿಯನೇ ಹೊತ್ತಿನ ಒರಿಯನೇ ಹೋಯ್ತೀನಿ ಬಸ್ ಸುಮಾರು ಜನ ಇತ್ತೇವೆ ಬಸ್ ಅಂಚತ್ತು ಗಾಡಿ ಗೆತ್ತೊಂಡ್ರೆ ಬಂದಾಗ ಸುಮಾರು 5 ಜನ ಬರ್ಪೇರು ಒಟ್ಟಿಗೂ ಗಾಡಿ ಪೋನಾಗ ಖುಷಿಟ್ಟು ಗಮ್ಮತ್ತು ಇಡ್ಬೋಪೇರು ಒಂಜಿ ಫ್ಯಾಮಿಲಿ ಒಂಜಿ ಗಾಡಿ ಗೆತ್ತೊಂಡ್ರೆ 5 ಜನ ದಾಯ ಬರ್ಬೋದು ಮುಲ್ತು ಪಿದಾಯ್ಕೊಂಡು ತುಂಬ ನಿಂತ್ಕೊಂಡು ಅಂಚತ್ತು ಸರ್ ಒಂಜಿ ಖುಷಿಟ್ಟು ಫ್ಯಾಮಿಲಿದ ಖುಷಿ ಉಪ್ಪುಣತಿ ಅದಾಲೈತಿ ನಮ್ಮ ಕೊನೆ ಬಕ್ಕಲ್ಲ ಅವು ಅಡೆಗೆ ಇಲ್ಲಡೆಗೆ ಮುಟ್ಟುಣತ ಇಲ್ಲದಕ್ಲೆ ಖುಷಿ ಆಗ್ಬೋದು ಏನು ಖುಷಿ ಆಗ್ಬೋದು ಓಕೆ ಸರ್ ಸರ್ ಐತೆ ಹಾಂ ಕಾಫಿ ಕಾಫಿ ನಿಖಲ್ ಬತ್ತಿನಕ್ಲೇನು ಕಂಡಬಟ್ಟೆ ಪರ್ಪಾರ ಅನ್ನತಿ ಇಜ್ಜಿ ಸರ್ ನೀರು ಕೊರಿಯಾರ ಇತ್ತ ಒಂದು ಕಾಪಿ ಕೊರಿ ಕಾಪಿ ಅವು ಹಿಂಗ ಅವು ಮೂಗ್ ಕಟ್ಟುನು ಕಾಪಿ ಬರ ನೆಡ್ಡೆ ಅವು ಇರೇಕ್ ಮಾತ್ರ ಅವು ಅವು ಫಿಟ್ ಅಪ್ ಏಜ್ ಜನ ಉಳ್ಳೇರು ಇಲ್ಲಾಡು ಎಂಗಲಾಲೆ ಜನ ಕಟ್ಟು ಜೋಕುಲು ಯಾನು ಎನ್ನ ಪಡಿದಿ ఒక అల్ల కుటుంబం సుమారు జన ఉండలేదు అయిన మాత నమ్మలు ఎక్కువ పడరు అంచేత ఈర్న ఇల్లడు ఉప్పును కాలి నికులు 4 జన మాత అన్నాను అరే బుర్చింది మన్నత మల్లేజ్ మల్లేజ్ యాన్ బత్తిని టీరేగ్లో ఉంచాన్ గీతం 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 బుర్చి షుగర్ బుర్చి ఉంటలే నువ్వు బుర్చా షుగర్ ಬೋಡ ಇರೆಗೆ ಅತ್ತ ಅತ್ತ ಇಂಕ್ಲೆ ಇಲ್ಲಡೆ ಗಾಪ ಒಂದಿತ್ತ ನೆತ್ತ ಫ್ರಂಟ್ ತುಲಿ ಎತ್ ಒಂಜಿ ಪೊರ್ಲು ಉಂಡು ತುಲಿ ಒಂದು ಕಂಪ್ಲೀಟ್ ಸ್ಟೇನ್ಲೆಸ್ ಸ್ಟೇನ್ಲೆಸ್ ಒಂದ ಸ್ಟೀಲ್ ಇಂದು ಬಂದ್ ಪೇರತೆ ಎಲುಬ್ಲೆಸ್ ಇಂಚಾ ಎಲುಬ್ಲೆಸ್ ಅತ್ತು ಸರ್ ಸ್ಟೇನ್ಲೆಸ್ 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 ಪಂಡ ಅವು ಪ್ಯೂರ್ ಆತ್ ಪ್ಯೂರ್ ಉಂಡು ನನ್ನ ಮಗಳಿಗೆ ಮಗಳಿಗೆ ಗೊತ್ತುಂಡು ಸ್ಟೇನ್ಲೆಸ್ ಬಂಡ ಇಂಚಿನ ಅಂದ ಅಕಲೆ ಪೂರ ಗೊತ್ತು ಅಂದೆ ಬೊಕ್ಕ ನೆತ್ತ ಸ್ಟೀವ್ಲೆಸ್ ಬರ್ಪುಣತೆ ಇಜ್ಜಿ ಸರ್ ಇಜ್ಜಿ ಇಜ್ಜಿ ನನೊಂಜಿ ನೆತ್ತ ನನೊಂಜಿ ಪ್ರೆಸೆಂಟೇಷನ್ ಉಂಡು ಪಂಡ ಇರೇಕ ರೋಡ್ ಉಡ್ ಪರ ಎಂಚ ರನ್ ಆಪುಂಡು ಬಣ್ಣದು ಯಾನ್ ಇರೇಕ ಒಂದೇನು ವಾಟ್ಸಾಪ್ ಉಡ್ ಕಡಪುಡ್ವೆ ಒಂಜಿ ನಂಬರ್ ಬಂಡ್ಲೆಣ್ಣ ನಂಬರ್ 9292923232 ವಾಟ್ಸಾಪ್ ಉಂಡತೆ ವಾಟ್ಸಾಪ್ ಉಂಡು ಅಂದೆ ಕಡಪುಡಿ ತುಲೆ ಕಡಪುಡಿಯಾರ ಐಟು ವಾಟ್ಸಾಪ್ ಇರ್ನ ನೆಟ್ ಬೈಚಿ ನೆಟ್ ವಾಟ್ಸಾಪ್ ಇಜ್ಜಿ ವಾಟ್ಸಾಪ್ ಎನ್ನ ಮಗಳ ಬಲ್ಲ ಉಂಡರ್ನು ಓಲು ನೆಟ್ ತೋಜಾಲೆ ವಾಟ್ಸಾಪ್ ಉಂಡು ಇಜ್ಜ ಐಟು ವಾಟ್ಸಾಪ್ ಅಪ್ಪ ಅವು ಪರತ್ತು ಫೋನಿಯೇ ಮಗಳ ಪೇರ್ನ ಸುಳ್ಳು ಅನ್ನೆ ಅಂದದ ಮಲ್ಲೆ ಇರ್ನ ಮಗಳನ ನಂಬರ್ ಕೊರ್ಲೆ ಯಾನು ಮಗಲೇ ಕಡಪುಡ್ವೆ ಮಗಳನ ನಂಬರ್ ಕೊರ್ಲೆ ನನ್ನ ಮಗೆ ಮುಚ್ಚುಂಡು ತೂನಾನೆ ಗೊತ್ತಾಗ್ನು ಮಗಳನ ನಂಬರ್ ಕೊರ್ನ ಅಡಿಗೆ ಮಂಗೆ ಅನ್ಪಿ ಮಗಳನ ನಂಬರ್ ಇಜ್ಜಿ ಹೆಂಗನೇನೆ ಬಿಚ್ಚಿ ಮಗಳ ನಂಬರ್ ಇಜ್ಜಿ ಒಂದಿತ್ತೆ ಅತ್ ಒಂದು ಇತ್ತೆ ಇರ್ನೊಂಜಿ ಬಜೆಟ್ ಬನ್ಲೆ ಒಂಜಿ ಬಜೆಟ್ ಏತಾವು ಬಜೆಟ್ ಬಜೆಟ್ ಎಂಕಲ್ಲ ದುಂಬು ಒಲಿತ ಬಜೆಟ್ ಜೆತ್ತು ಅಂತ ಇತ್ತೆ ಹೌದಾಳೆ ಅತ್ ಬಜೆಟ್ ಅತ್ ಇರಡ ಒಂಜಿ ಒಂಜಿ ಗಾಡಿ ಏತೆತ್ತ ಗಾಡಿ ಗೆತ್ತು ನೋಡಿ ಮಾಡೋದು ನಮ್ಮ ಒಂಜಿ ಚಿಕ್ಕಲಿ ಏತ್ ಬಂದ್ ಪರ ಐತು ಅಂತ ಚರ್ಚೆ ಮಾಡ್ತದು ಅಂತ ಕಮ್ಮ ಅಂತ ಕೊರ್ಪುನಿ ಅದೇ ಬಜೆಟ್ ಅದು ನಮ್ಮ ಪೂರ EMI ಬ್ಯಾಂಕ್ ದ ಲೋನ್ ದ ಕಂಪ್ಲೀಟ್ ಅರೇಂಜ್ಮೆಂಟ್ ನಮ್ಮನೆ ಮಲ್ತು ಕೊರ್ಪ ಸರ್ ಹೌದಲ್ಲ ಬಚ್ಚಿ ನಮ್ಮ ಅಂಚಪುರದ ಎಪ್ಪುಣ ಜಾತಿಲ ಅತ್ತೆ ನಮ್ಮ ಲೆಕ್ಕ ಅಪ್ಪಗನ ಚುಟ್ಟ ಒಂದು ನಿಮಿಷ ಚೌಲಿ ಆಗ್ಬೇಕು ಪರ್ದು ಬ್ರೇಜನಿ ಜೈಕ್ ಬನ್ನಿ ಇದು ಎಂಚಿನ ವಿಷಯವನ್ನು ಅಥವಾ ಬ್ಯಾಂಕ್ದ ಬ್ಯಾಂಕ್ ಗಿಂಕದ ಆಲೈಜಿ ನಮ್ಮ ಎಂಚಿನ ಇತ್ತನಲ್ಲ ಪಾತೇರ್ ಮುಗಿಪುನಿ ಪೋಪುನಿ ಬಕ್ಕ ಪಂಡ ಇರು ಇಂಚ ಚೆಕ್ ಕೊರ್ಪರ ಸೀದಾ ಫುಲ್ ಅಮೌಂಟ್ ಅವಿರೇ ಬಕ್ಕ ಗೊತ್ತಾಗ್ಬೋದು ಇರು ಐನ್ ಮೊತ್ತ ಸುರು ಕೇಂದ್ರ ಬಲ್ಲಿ ಇರೇ ಕಾರ್ದ ಮಾತ್ರ ವಿಷಯ ಎಂಚಿನ ಇತ್ತನು ಅವು ಹಿಂಗೆ ಪಂಡುಕೊರು ಇನ್ನು ಇಂಚದೆ ಪೆರೆ ಅಂಚದೆ ಪೆರೆ ಅಂಚತ್ ಇರೇಕ್ ಯಾನು ಅಂತ ಈಸಿ ಅದು ಇನ್ಸ್ಟಾಲ್ಮೆಂಟ್ ಬೊಕ್ಕ ಎಂಚಿನ ಕೆಲವು ಇನ್ಸ್ಟಾಲ್ಮೆಂಟ್ ಬರ್ಚಿ ಕಮ್ಮಿಗೂ ಕೊರ್ಪಾರ ಪುಂಡ ನಿಕಲ್ನ ಕಾರ್ದ ಒಂಜತ್ತತೆ
ಭಾರತದ ಶೋರೂಮ್ ಸುಮಾರು ತಿಕ್ಕಡು ಉಂಡು ಹೆಂಗೆ ಬೆತ್ತ ಬೆತ್ತ ತಿಕ್ಕ ಬೋಲಿ ಅದು ಆಂಡ ಯಾನ್ ಇಡೇಗೆ ಬೈದಿಂದ ಪಂಡ ಮುಲ್ಪ ಎಡ್ಡ ನಿಕ್ಲ ಸರ್ವಿಸ್ ಉಂಡು ಗೆತೆ ಅಂಚತ್ ಕಮ್ಮಿಡ್ ಬಂಡ ಎಂಗಲೆಗೆ ಅವು ಜಾಸ್ತಿ ಡಿಸ್ಕೌಂಟ್ ಮಲ್ಪರ ಆಪಜಿ ಒಂಜಿ ಮ್ಯಾನೇಜರ್ ಒಂತೆ ಕಮ್ಮಿ ಮಲ್ಪಿರ್ ಅಂಡ ಮಾತ್ರ ಒಂಜಿ ಎನ್ನ ಸೈಡ್ ಯಾನ್ ಇರೇಕ್ ಒಂಜಿ ಸ್ಟೆಪ್ ಇನ್ ಫ್ರೀ ಕೊಡ್ತಾರೆ ಸ್ಟೆಪ್ ಇನ್ ಗಾಡಿದ ಈ ಟೈರ್ ಉಂಡತೆ ಅವು ಸ್ಟೆಪ್ಪಿನ ಎಂಕಂದತ್ತೆ ಎನ್ನ ಬರಿತಲ್ಲದಾಗಲಿ ಒಂಜಿ ಸ್ಟೆಪ್ಪಿನ ಉಂಡು ಹೆಚ್ಚಿನಕ್ಲೆ ಪೂರ ಸ್ಟೆಪ್ಪಿನ ಇಜ್ಜಂದಿನಕ್ಲೆ ಇತ್ತೆ ಭಾರಿ ಕಮ್ಮಿ ಪಂಡ ಇತ್ತದ ಫುಡ್ ಅಂಚ ಉಂಡು ಹೂ ಸ್ಟೆಪ್ ಇನ್ ಸರ್ ಅವೇ ಒಂಜಿ ಬೊಡೆದಿ ಬಕೊಂಜಿ ಸೈಡ್ ಶೇ ಅಂಚತ್ ಈ ರೆಡ್ಡ ಜೋಕ್ ಮಲ್ಪಾರು ಒಂದೇ ಟೈರ್ ಟೈರ್ ಕಾರ್ದೊಟ್ಟಿಗೆ ಒಂದು ಕೊರ್ಪೆಣ್ಣೆತ್ತ ಟೈರ್ ನಮ್ಮ ಪಿರಾಡ್ದು ಇತ್ತೆ ಒಂಜಿ ಪಂಚರ್ ಆಂಡ ರಪ್ಪ ರೀಪ್ಲೇಸ್ ಮಲ್ಪಡತ ಐಕ್ ಒಂಜಿ ಸ್ಟೆಪ್ಪಿನ ಪಿರ ಕೊರ್ಪಿನ ಇರಪ್ಪ ನಿಕಾಂಟ್ ಮಲ್ತಾರೆ ಎನ್ನ ಟೈರ್ ಪಂಚರ್ ಆಪುಂಡು ಅಣ್ಣಿ ಸರ್ ಒಂಜಿ ಪಣ್ಣಿ ಇರೇಕ್ ಇನಿ ಇರು ಮದ್ಮೆ ಆಪಾರು ಎಲ್ಲೆ ಬೊಡ್ಚಿ ಬಣ್ಣದ ಪಿರಗಡ ಬಿಟ್ರೆ ಆಪುಂಡ ಇರೇಕ್ ಎನ್ನ ಬಡಿದಿನ ಇರ್ನ ಬಡಿದಿನ ಅತ್ ಇರ್ನ ಬುಡಿದಿನಾನೆ ಪಣ್ಪಿನಿ ಅನ್ನು ಪಿರಗಡ ಬಿಟ್ರೆ ಆಪುಂಡ ಇಜ್ಜತ ಅವು ಎಂಚ ಹೊರ ಮದ್ಮೆ ಆಯ್ ಬೊಕ್ಕ ಆಂಡ್ ಬೊಕ್ಕ ನನ್ನ ಅಂಚೆ ಕಡಪುಂಡ ಸೆಕೆಂಡ್ ಹ್ಯಾಂಡ್ ಉಂದುಲ ಅಂಚೆ ಬೇಜಾರಲ್ಲಿ ಬಿಡ್ಚಿ ಇರು ಅಂತ ಕುಸಲ್ದಾರ ಅಂಚೆ ಒಂಚೂರಿ ಅನ್ ಕುಸಲಿಡುವ ಕುಸಲತ್ತು ಬೆಚ್ಚಲ ಉಂಡು ಮಾತ ತಿಕ್ಕಡು ತೋಚ್ಪಾವು ಜಾತಿ ಯಾವ ಹೆಂಗೆಲ್ಲ ಕಾಲಿ ಬೈದಿನತ್ತು ಇರೇ ತೂಣಗ ತೋಜು ಮೇ ಬಜಿ ದಾದನ ಕಚ್ಚಿಡ ಅಂದು ಚಪ್ಪ ಹೌದಲ್ಲ ಜನ ಯಾನ್ ಎಕಡೆ ಬಂದಾಗನೆ ಬಂಡೆ ಒಂದು ಬಾರಿ ಮಲ್ಲ ಜನ ಅದು ಅಂಚತ್ತಿ ಆಪಳ ದೆತೊನ್ನೆರ್ ದುಂಬೆ ಒಂಜಿ ವಸ್ತು ದೆತೊನ್ನೆರ್ ದುಂಬು ಐತ ಬಗ್ಗೆ ಪೂರ ಪಿಂದೋನು ಐದು ಬಕ್ಕ ದೆತೊನು ಬಕ ಅರ್ಧ ಗೊತ್ತಿತ್ತು ಬತ್ತ ದೆತೊಂದು ಬಕ ಎಲ್ಲ ಸಮಜ್ ಬಂದ್ರೆ ಅಲ್ಲತಿ ಐಕಿರಡೆ ಒಕ್ಕುದಕ್ಕೇನು ಬಕ ಕೆಲವು ಸರಿ ನಿಖಲ್ ಪೂರ ಕರೆಕ್ಟ್ ಪಣ್ಪಾರ್ ಅವು ಎಂಗ್ಲ ಮಂಡೆ ಬೋಬಿಚ್ ಎಂಗ್ಲ ಬಕ್ಕ ಇಂತಿಕ್ಕಿನೇನು ಮತ್ತೆ ಒತ್ತುವ ಐಕೆ ಬಂಡೆ ಅವು ಉಂಡುಗತ್ತೆ ಸೆನ್ಸರ್ ಐಕೆ ಬಂಡ್ ಯಾನ್ ಇರ್ನ ಮಗಲ್ನ ವಾಟ್ಸಪ್ ನಂಬರ್ ಕೊರ್ನ ಯಾನ್ ಪೂರ ಅಲೆ ಕಡಪಡ್ವೆ ಅವು ಚಾತು ದುಂಪೋಚ್ ಈತೇಟೆ ಉಂತುಲೆ ಯಾನ್ ಇಂಚಿನ ಕೇಂದಿತ್ತನ ಅವು ಯಾನ್ ಹೋದು ಎನ್ನ ಮಗಲ್ನ ಮೆಮೊರಿಗೆ ಯಾನ್ ಪಾಡುವೆ ಅವು ಅಲ್ಲಿಗೆ ಅರ್ಥ ಆಪು ಅನ್ನ ಅವ ಇಜ್ಜಿಡ ಒಂಜಿ ವೇಳೆ ಇರಕ್ ಡೌಟ್ ಇತ್ತಂಡ ಮಗಲ ಲೆಸಂಬಲೆ ಮೂಲ ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪು ಯಾನ್ ಇರಕ್ ಅವ ಅವು ಅವು ಒಂಜಿ ಬಣ್ಣ ಅಡ್ಡ ಅನ್ ಮಾತ್ರ ಅಲ್ಲೆಲ್ಲ ಮಾತ್ರ ಆಳು ಏನಂತ ಮಲ್ಲ ಚೋರೆ ಯಾನಲ್ಲವು ಎನ್ನ ಮಗಲ ಆಳು ಮಗಳ ಅಲ್ಲವು ಎನ್ನ ಬೊಡೆದಿನ ಮಿನಿ ತೂಣ ಇಲ್ಲಿ ಸೈತವಪ್ಪ ಆಳ ಐದು ಮಲ್ಲ ಚೋರೆ ಅಂಜಾದ ಬನ್ಯಾನ್ ಗಾಡಿ ಇತ್ತೆ ತೊನ್ನೆ ಕತ್ತೆ ನಿಖಲ್ ಯಾನ್ ಒಂಜಿ ಎರಡ ರಿಕ್ವೆಸ್ಟ್ ನಿಖಲ್ ಆಫರ್ ಇಂಚಿನುಂಡ ಒಂಜಿ ಮಲ್ಲ ತುಲೆ ಆಫರ್ ಇತ್ತೆ ನೆಕ್ 11/29 ಓಕೆ 29 ಇತ್ತೆ ಒಂದು ಫೈನಲ್ ಮಲ್ಪುವಾರ ಇರು ಓ ದೆತೊನ್ ಬಕ್ಕ ಇಂದು ದೆತೊನ್ ಕಾಣ ಎರಟಿ ಎರಟಿ ಎರಟಿಯಾ ಅಂಚತಿ ಎರಟಿಗ ಅವು ಎರಟಿಗ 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 ತುಲೆ ಇರೇಕ್ ಈತ್ ಡಿಸ್ಕೌಂಟ್ ಬರ್ಕೊಡು ಓ ರಾಮ ನೆಟ್ ನಂಬರ್ ಏತುಂಡಿ ತಿಕ್ಕಿನ ಪೂರ ಒತ್ತಿಯಾರ ಅಂದು 31 tere ಇರ್ತಾರೆ ಉಂಡು ಅತ್ ನೆಟ್ 31,000 ರೂಪಾಯಿ ಮುಟ್ಟ ಇರೇಕ್ ಡಿಸ್ಕೌಂಟ್ 31,000 ಬೇತೆಕಲೆ ಮಾತ್ರ 20,000 ಇರೇಕ್ ಮಾತ್ರ 31,000 ಇಂಚಿ ಒಂಚೂರು ಜಾಸ್ತಿ ಅತ್ ಇನಿಯೇ ಇರು ಅಡ್ವಾನ್ಸ್ ಕೊರ್ದು ಪೋಂಡ ಬೊಕ್ಕ ಯಾನ್ ಮ್ಯಾನೇಜರ್ ಡಪ ಆತಿರ್ದು ಬೊಕ್ಕ ದಾಲ ಅಡ್ವಾನ್ಸ್ ಕೊರ್ರೆ ಅನ್ ದಾಲೆಜ್ ಅಡ್ವಾನ್ಸ್ ಕೊರ್ಪುನ ಎನ್ನ ಕ್ರಮನೇಜ್ ಬೊಕ್ಕ ಹೆಂಗ ಬೈಯದಲ್ಲ ಗಾಡಿ ತಿ ಕೊಡಾತೆ ವಿಷಯ ಇಂಚಪುರ ಇಟೆ ಬರ್ರೆ ಬಲ್ಯ ಇಜ್ಜಿ ಸರ್ ಅಂಚತ್ ನಮ್ಮಡ ಮಸ್ತ್ ಜನ ಇಂಚ ಲೇಡಿ ರೆಪ್ರೆಸೆಂಟೇಟಿವ್ ಸುಲ್ಲೇರ್ ಲೆಪೊಡ ಏರಿ ಲೆಪೊಡ ಲೆಪ್ಲೆ ನಂಕಲ್ ಒಂದು ಕಣ್ಣು ಚಂಪ ಮೇಡಮ್ ಅಲ್ಲೇರು ಏರಿ ಮೇರೆ ರೀತಾವಣದು ಹೆಂಗಲ್ಲ ಮೇಲ್ಗೆ ಬರೋ ಚಂಚಿದ್ದು ಹಲೋ ಆರು ನಮ್ಮ ಪೂರ ಮ್ಯಾನೇಜ್ ಮಲ್ಪೀರ್ ಏರಿ ಅಂದ ಯಾನ್ ಇಜ್ಜಿಡ ಪೂರ ಫುಲ್ಲು ಇನ್ಚಾರ್ಜ್ ಅರಕೆ ಯಾನ್ ಅವು ಒಂಜಿ ಗಾಡಿ ಮೆರಡ ಪಂತೆ ಅವು ಗಾಡಿಗೆ ಮೇರು 31 ಮಾತ್ರ ಕಮ್ಮಿ ಮಲ್ಪುಂಡು ಬಂತೇರಿ ಯಾನ್ ನನ್ನಲ್ಲೊಂತೆ ಕಮ್ಮಿ ಮಲ್ಪೋಡೊಂದು ಉಳ್ಳೆ ಪೊಂಜೋಳ್ನ ಮನಸ್ಸು ಮಲ್ಲ ಅಂದು ಪೊಂಜೋಳ್ಳೆಡ ಪಾತೇರಿ ನನ್ನಲ್ಲೊಂತೆ ಕಮ್ಮಿ ಆಪುಂಡು ಇರು ಪಾತೇರಿ ಅಲ್ಡ ಪಾತೇರಿ ಇರಡ ಪಾತೇರಿದೈತೆ ಈತನೇಟ ಪಾತೇರಿ ಇರಡಾನೆ ನನ್ನೊಂದು ಪೊಂಜೋಳ್ಡ ಆಪುಂಡು ಆವಾಡು ಆತೆ ನಿಕ್ಕಲ್ಲ ಮ್ಯಾನೇಜರ್ ಕೊಡ್ತೀನಿ ಯಾನ್ ಪಾತೇರು ಮ್ಯಾನೇಜರ್ ಜೋರು ಗೆತೆ ಇಚ್ ಪಾಪ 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 ಅನ್ನು ಮೊಳ್ಳಿಗೆ ಬೇಳೆ ಮುಲ್ಪನೆ ಉಂತೋಡತ್ತ ಆಯ್ತು ಪಾಪ ಬನ್ನಿ ಹೆಂಗೆ ಗೊತ್ತಿಲ್ಲ ಯಾರಲ್ಲ ಪಾಪನೇ ಮಾಡ್ತೀನಿ ಏರು ಯಾರು ಪಾಪ ಯಾಕಡೆ ಒಂಚೂರು ಬೇತೆ ಬಂತು ಆಯ್ತು ಮನ್ನ ನಿಕ್ಲೆ ಟೈಮ್ದ ಬಿಲೆ ಗೊತ್ತುಂಡತ್ತ ಅಂಜನ ಎಂಕಲ ಟೈಮ್ ಎಂಕ ತೋಟದ ಬೇಲೆ ಉಂಡು ಅವೇನು ಮಾತ ಬುಡ್ದು ಮಾತ ಮುಲ್ಪ ಕುಳ್ತಿ ಹೂ ತೋಟ ಹೂ ತೋಟ ಎಂಕಲ ಮಲ್ಲಿಗೆದ ಸಂಕರಾಪುರದು ಎಂಕಿನಿ ತೋಟ ಬಣ್ಣ ಎಂಕಲ ಅಂದು ಕಂಗ ತೋಟ ಮತ ಅಡಿಕೆ ಹಾ ಅಡಿಕೆ ತೋಟ ಅಡಿಕೆ ಓಯ್ ಓ ಬಜ್ಜಿ ಬಜ್ಜಿ ಅದು ನಂಗೆ ಅಡಿಕೆ ಒಂದು
ಅಲ್ಲಿ ತೇಲ್ತೀನಿ ಮುಂಜು ಅಂಚನೆ ತೆಲಿಕಾರು ಪುಣ ತಾನಿಕ್ಕೆ ದಾನಿ ತೆಲಿ ಬಂದೆ ದಿನೋಟ ಆಚೆ ಆಚೆ ಗಾಡಿ ಪೋನಾಗ ತೆಲಿಕೆ ಮಾತೆರೆಗ್ಲ ಬರು ಒಂಜಿ ಗಸಂಟ್ ಬೈದುಂಡ್ಯಾ ಕಸ್ಟಮರ್ ಈ ಲುಂಗಿಲ ಟೀ ಶರ್ಟ್ ಬಾಡೊಂದು ಬೈದುಂಡು ಎರ್ಟಿಗ ಪತ್ತೊಂಬ ಒಬ್ಬನು ಅನ್ಬೋದು ಲೋನ್ ಬಿಡ್ಚಿಗೆ ಬ್ಯಾಂಕ್ ಲೋನ್ ಬಿಡ್ಚಿಗೆ ಎಂಚಿನ ಕ್ಯಾಶ್ ಕೊರ್ಪುಂಡ ಚೆಕ್ ಕೊರ್ಪುಂಡ ಗೊತ್ತುಜ್ಜಿ ತೂನಾಗ ಮಾತ್ರ ಗೆತ್ತೊಂದು ನಂಚ ತೋಜು ಜಣ್ಣ ಒಂಜಿ ಬ್ಯಾಗ್ ಒಂಚಿ 10,000 ಉಪ್ಪಂದ ಇತ್ತು ಅಡ್ವಾನ್ಸ್ ಕೊರ್ಪುಂಡು ಅನ್ಬೋದು ಏನಲ್ ಬುನು ಹಾಂ ಹಾಂ ಓಕೆ ತೂಪೆ ಲಾಸ್ಟ್ ಅವೇ ಆಯ್ತಾ ಅಣ್ಣ ಒಂದು ಎಂಜಿನ ಗೊತ್ತುಂಡೆ ಏತವು ಏತಿ ಎಂಜಿನ ಇರೇ ಫೋನ್ ಎಂಜಿನ ಬನ್ನಿ ಏತು ನಿಕ್ಲ ಗಾಡಿದ ಏತಿ ಏತು ಏತು ಬೋಡಿ ಇರೇ ಏನ ನಟುನ ಎಂದೆನ್ನದಾರ ನಾಳೆ ಇದ್ದಂದ್ರೆ ನಿಕ್ಲ ಭಾರತ್ ಶೋರೂಮ್ ದೌಲಾಯ್ ಬೈದಿನ ಅಂದೆ ಇರೆಂಜ ಬನ್ನಿ ಆಯ್ ಮರಲಿ 5,000 ఉండదన్న 10,000 ఉండదన్న యాపలు వంగి నెలుపుదిలే ఆయన పాడుతున్న తుత్తాయితో తూదు ఆయన లెక్క పాడినత్తు ఎంకల్ల దాళ ఇద్దంద పొగ్గు తినత్తు నిఖిల కంతిన ఇర్ల కంతిన ఆయన ముಲ್ಪ ಬೇಲೆಗೆ ತಿನ್ನ ಆವಾ ಅವೇ ಬೇಜಾರು ಮನ್ಪೋಚಿ ಯಾಕಡೆ ಇರ್ಲೆಂಕ್ ಬಂತಾರೆ ಬೇಜಾರು ಮನ್ಪು ಯಾನ್ ನೇನೆ ಬಂದು ಉಲ್ಲ ಮ್ಯಾನೇಜರ್ ಬಂಡ ಇರಕ್ಕೆ ಇರ್ನ ಬೇಲೆ ಹೋದ ಬಗ್ಗೆ ಎಂಜ ಬಂದಾರೆ ಎಲ್ಲ ನಟ್ಲೆ ಎಲ್ಲ ಬಜ್ಜಿ ಸುಮಾರ ಹೆಂಗಲ್ಲ ಒಂದು ಬಜ್ಜಿ ಬೇರೆ ದಾಖಲಿ ಕಾತಿದ್ದಂದು ಬೈದಿನಷ್ಟು ಹಂಗಿನ ಹೇಳಿ ಇರು ಫೋನ್ ಪಾತ್ರ ಪೂರ ಕೆಬಿ ಕೊಡ್ತೆ ಗೊತ್ತಾನೆ ಹೆಂಗಲ್ ದುಡ್ಡು ಇದ್ದಂದಿನಕಲ್ಲತ್ತು ಹೆಂಗಲಗಳು ಒಂಜಿ ಇಲ್ಲಲ್ಲಿ ಒಂದು ಗಾಡಿ ತಿಪ್ಪೋಡು ನೀ ಇಲ್ಲಲ್ಲಿ ಕುಡಿದು ಕಾರ್ಡು ಬಳ್ಳಾರಿ ಎದ್ದು போடு ಕಾತಿನ ಬೈದಿನಿಯೇ ಹೆಂಗಿನ ಇರು ಕಾತಿ ಲೆಕ್ಕ ಮಾಡಿ ತಿಪ್ಪಲೆ ಮಕ್ಕ ಎನ್ನ ಗಾಡಿ ಬೈಯದೊಳ್ಳೆ ಡೆಲಿವರಿ ಕೊಡ್ಲಿ ಇರಡ ನನ್ನ ಹಿಂಗೆ ಪಾತೆ ರಿಚ್ ಸರ್ ಈತ ಕ್ಯಾಶ್ ನಮಗೆ ಗೆತ್ತೋನು ಆ ಪೊಣ್ಣು ಅಲ್ಲ ತೋರದ ಪೊಣ್ಣು ಏ ಅಲ್ಲ ಹಿಂಗಿರ್ಬೋದಾರ ನೀತಾ ಬಿತ್ತು ತೀತಾನ ರೀತಾ ರೀತಾ ವಿಡಿಯೋ ಬಲ್ಲತಿ ಯಾವ ಸರ್ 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 ವಿಡಲ್ಲ ನೋಗ ಈ ಹೆಣ್ಣು ಮಗಲ್ ಲೆಕ್ಕ ಒಂದು ನೆನ್ಕೋತಿಲ್ಲ ಮೇನ್ ಮ್ಯಾನೇಜರ್ ಬಂದದ್ದು ಬೇಲೆ ತೆಪ್ಪರ ಅವ ఆయన బల్తిన గొప్ప సుమారు ఉండు ఆయన ನಂಬುಚ್ಚು ఆయన ಜನಕ್ಕಲೇನು ಏನಾರು ನೈಟ್ ಕಟ್ಟೆ ಮಲ್ತೆ ದಾದಾ ನೀ తెలుపు ನಿಂಗೆ ಕಾಮಿಡಿ ಅವು Be like Bola.